ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಡ್ ಮಟನ್ ಕೀಮಾ ಗ್ರೇವಿ ಇಂಚ ಮಲ್ಪುನು ತೂಕ ನೆಕ್ ಮಸ್ತ್ ಇಂಗ್ರೀಡಿಯೆಂಟ್ಸ್ ದಾಲ ಪಾಡುನ ಬುಡ್ಚಿ ಮೂಲು ಒಂಜಿ ಎಲ್ಯ ಮಿಕ್ಸಿ ಜಾರ್ಗ್ ಒಂಜಿ 2 ಚಮಚದಾತ್ ಪುಟಾಣಿ ಅತ್ತಂಡ ಸಲಾಯಿ ಕಡ್ಲೆ ಪಾಡೊಂದುಲ್ಲೆ ದಾಯಪಂಡ ಒಂಚೂರು ತಿಕ್ನೆಸ್ ಬರಡುಂದು ಗ್ರೇವಿ ಐಡ್ದಕ್ಕ ಒಂಜಿ ಅರ್ಧ ಇಂಚು ಶುಂಠಿ ಪಾಡೊಂದುಲ್ಲೆ ಕೊಂತೆ ಕೊತ್ತಂಬರಿ ಸೊಪ್ಪು ಪುದೀನ ಎತ್ತನ ಪುದೀನ ಪಾಡೊಲ್ಲೆ ನಮ್ಮಡ ಇತ್ತಿಜಿ ಅಂಚ ನಮ್ಮ ಪಾಡ್ದಿಜ ಒಂಜಿ 2 ಟೊಮೆಟೊ ఒక తారాయి మస్తు బుర్చి కొంచెం మూజేది 4 టేబుల్ స్పూన్ దాత్ తారాయి పండే మస్తు తాರಾಯಿಲ ಪಾಡ್ರೆಯಲ್ಲಿ ಬೊಕ್ಕನಿ ಕೊಂಚಿ ಕಂಡೆ ಬುಲ್ಲುಳ್ಳಿ ಪಾಡ್ದು ನೀರು ಪಾಡ್ದು ನೈಸ್ ಮಲ್ತ ಕಡೆಪೆ ಏರಂಡಲ ನಿಕ್ಲು ಗೀತಾ ಕಿಚನ್ ಚಾನಲ್ನು ಹೊಸ ತೂಪುನಂಡೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ ಐಕನ್ ಆಲ್ ಸೆಟ್ ಮಲ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲಿ ಬರ್ಕೊಂಡು ಇತ್ತೆ ಕುಕ್ಕರ್ಡೆ ಅಂಜಿ 2 ಚಮಚ ಎಣ್ಣೆ ದೀತೆ ಐಕೊಂಚಿ ಮಲ್ಲ ನೀರುಳ್ಳಿ ಕಟ್ ಮಲ್ತು ಪಾಡೊಂದುಲ್ಲೆ ನಿಕ್ಲಿ ಕ್ವಾಂಟಿಟಿ ಜಾಸ್ತಿ ಪಡೋಂಡೆ ನೀರುಳ್ಳಿನ ಜಾಸ್ತಿ ಪಾಡೋನೋಡು ಒಂದೊಂಜಿ ಅರ್ಧ ಕಿಲೋ ಮಟನ್ ಕೀಮೋಗೆ ಆನಿ ಮಸಾಲ ರೆಡಿ ಮಂತೊಂದುಲ್ಲೆ ನೆತ್ತೊಟ್ಟಿಗೇನೆ ಒಂಜಿ 2 ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಒಂಚೂರು ಸ್ಪೈಸಿ ಪಾಡೊಂದು ಇತ್ತೆ ಅವ್ನು ಶೋಕ್ ಮಂತ್ ನೀರುಳ್ಳಿನವ್ರ ಎಣ್ಣೆಡು ಫ್ರೈ ಮನ್ಪೊಡು ಇದು ಮಟನ್ ಕೀಮಾ ಗ್ರೇವಿ ನೀರು ದೋಸೆದೊಟ್ಟಿಗೆ ಅದುಪು ಒನಸ್ದೊಟ್ಟಿಗೆ ಚಪಾತಿದೊಟ್ಟಿಗೆ ಮಸ್ತ್ ಶೋಕ್ ಆಪುಂಡು ನಿಕ್ಲು ಒಂದು ಸರ್ತಿ ಟ್ರೈ ಮನ್ಪ್ಲೆ ಒಕ್ಕ ನೀರುಳ್ಳಿಗೆ ಒಂಚೂರು ಉಪ್ಪುಲ ಮಂಜಲ್ ತೊಡಿಲ ಪಾಡಿಯಾನು ದೇಪಂಡ ಅಪ್ಪಾಗ ಬೇಗ ನೀರುಳ್ಳಿ ಮೆತ್ತಗೆ ಆಪುಣೊಂದು ಇದು ದಾಲ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಇತ್ತೆ ನಮ್ಮ ದೆಕ್ಕದೀತಿನ ಮಟನ್ ಕೀಮೋನು ಪಾಡೊಂದುಲ್ಲ ಆಯ್ತು ನೀರ್ದ ಪಸೆ ಉಪ್ಪೆರ ಬಲ್ಲಿ ಪೂರ ನೀರು ಪುಂಟು ದೆತ್ತದಾಯಿ ಬೊಕ್ಕ ಪಾಡ್ದೇನು ಇತ್ತೆಂದು ಮಟನ್ ಏಪಲ ನೀರು ಬುಡ್ಪುಂಡು ಅವು ನೀರು ಬುಡ್ನೆಟೆ ನಮ್ಮ ಒಂಚೂರು ಶೋಕ್ ಮತ್ತು ಮಿಕ್ಸ್ ಮಲ್ತೊನ್ಗ ಇತ್ತೆ ನಿಕ್ಲು ವೀಡಿಯೋಡು ತೂವೊಂದುಲ್ಲಾರ ಮಟನ್ ಕೀಮಾ ನೀರು ಬುಡ್ತುಂಡು ಇತ್ತೆನೆಕ್ ಕಾರು ಗೇತು ಬೋಡು ಆತ ಮುಂಚೆ ತೊಡಿ ಪಾಡೊಂದುಲ್ಲೆ ಆನೊಂಜಿ 3-4 ಚಮಚ ಪಾಡೊಂದುಲ್ಲ ಅವು ಯಾವಂದು ಬೊಕ್ಕ ಪೊಡ್ಡ ಪಾಡ್ಗ ಗ್ರೇವಿ ಪೂರ ಪಾಡ್ದಾಯಿ ಬೊಕ್ಕ ಪೊಡಂಡ ಇದು ಮುಂಚಿದ ಪುಡಿ ಪಾಡ್ದಾಯಿ ಬೊಕ್ಕ ಅವನೊಂಚೂರು ಶೋಕ್ ಮಂತ್ ತಿರ್ಗವನೋಡು ಖಾರ ತೂದು ಪಾಡ್ಲೆ ಒಂಜಿ ಖಾರ ಜಾಸ್ತಿ ಇಪ್ಪುಂಡು ಒಂದು ನಮ್ಮ ಇಲ್ಲದ ಮುಂಚಿದ ಪುಡಿ ಆತ ಖಾರ ಇಜ್ಜಿ ಐಕ್ಕುವಂತೆ ಜಾಸ್ತಿ ಪಾಡೊಂದುಲ್ಲೇನು ಬೊಕ್ಕ ಯಾನು ಏಪಲ ಅವಿಜೆಲ್ಲ ಜೀರ್ದೆ ಎಲ್ಲ ಒಟ್ಟಿಗೆ ಪುಡಿ ಮಂತೊಂದು ಇಪ್ಪುವೆ ಆ ಪುಡಿನ 1 ಚಮಚದಾತ ಪಾಡುವೆನು ನಮ್ಮ ಪಿದಾಯದ ಪೂರ ಪುಡಿ ಒಂದು ಪಾಡು ನೆಡ್ದು ನಮ್ಮನೆ ಇಲ್ಲಡು ಟೈಮ್ ತಿಕ್ನ ಮಲ್ತೀಪು ನೆಡ್ಡೆ ಇತ್ತೆ ಕೊತ್ತಂಬರಿ ಜೀರ್ದೆಲ್ಲ ಪುಡಿ ಪಾಡ್ತಾಯಿ ಬೊಕ್ಕ ಶೋಕ್ ಮಂತ್ ತಿರ್ಗ ಒಂದುಲ್ಲೇನು ಇತ್ತೆ ನಮ್ಮ ಏಕಡೆ ಮಸಾಲ ಕಡೆ ದೀತಿನೇನು ಇತ್ತ ಪಾಡೊಂದುಲ್ಲ ಅವೇನಿತ್ತೆ ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊಂಡು ದಾಯಪಂಡ ನಮ್ಮ ಕೊತ್ತಂಬರಿ ಸೊಪ್ಪಾಡು ಶುಂಠಿ ಬೆಳ್ಳುಳ್ಳಿ ಪೂರ ಪಜ್ಜಿ ಪಾಡ್ದಿನೆಟ್ಟ ಹತ್ರ ಐತ ಪಜ್ಜಿ ವಾಸನೆ ಪೋಯಿ ನಡೆ ಮುಟ್ಟ ನಮ್ಮ ಒಂಚೂರು ಮಿಕ್ಸ್ ಮಲ್ತೊನೋಡು ಇದು ದಾಯ ಕುಕ್ಕರ್ಡ್ ದೀತಿನ ಮಂಡ ಯಾನೇನು ಬೊಕ್ಕ ನೀ ಪೂರ ಅದ ಮಲ್ತಾಯಿ ಬೊಕ್ಕ ಕುಕ್ಕರ್ಡ್ 4 ಸಿಟಿಂದೇನು ಬೇಯ್ಪವೆ ಇತ್ತೆನೆಕ್ ಖಾರ ಯಾದಜು ಅಂತ ಮುಂಚೆ ತೋಡಿ ಪಾಡ್ತೆ ಪಾಡೊಂದುಲ್ಲೆ ಉಪ್ಪು ಕಮ್ಮಿ ಅಂಡೆಲ್ಲ ಮೂಲು ಪಾಡೋನೊಲಿ ಇತ್ತೆನೆಕ್ ಕೊಂಚ 3/4 ಗ್ಲಾಸ್ ತಾತ ನೀರು ಪಾಡೊಂದುಲ್ಲೆ ಹೆಚ್ಚ ನೀರು ಬೊರ್ಚಿ ನೀರಾಯರ್ಲ ಬಲ್ಲಿಂದು ಗ್ರೇವಿ ಗಟ್ಟಿಲೆಪ್ಪೆರ ಬಲ್ಲಿ ನೀರಾಯರ ಬಲ್ಲಿನ ಒಂಜಿ ಕನ್ಸಿಸ್ಟೆನ್ಸಿ ತೂದು ನೀರು ಪಾಡುಡು ನೆಕ್ ಉಪ್ಪು ಖಾರ ಇಂಚಿನ ಕಮ್ಮಿ ಆತನಲ್ಲಿ ಇತ್ತೆ ಪಾಡೊನೊಲಿ ಇತ್ತೇನು ಕುಕ್ಕರ್ದ ಮುಚ್ಚಲ ಮುಚ್ಚಿದು 4 ಸಿಟಿಂದೇನು ಕುಕ್ಕರ್ಡ್ ಬೇಯ್ಪೋವೆ ಮಟನ್ ಶೋಕು ಬೇಯ್ತದ ಎಣ್ಣೆ ಬಿಡುಡು ಅಡೆ ಮುಟ್ಟೆ ಬೇಯ್ಪೋಡಾಪು ನಮಕ್ ಇತ್ತೆ ಒಂಜಿ 4 ಸಿಟಿ ಆತಂಡು ಸಿಟಿ ಪೂರ ಪೋತುಂಡು ಎತ್ತು ತೋಜೊಂದಿಲ್ಲೆ ಮಟನ್ ಕೀಮಾ ಗ್ರೇವಿ ಇಂಚ ರೆಡಿ ಆತನಂದು ಈ ಡಿಶ್ ಅಂಡ ಲೈಕ್ ಮನ್ಪ್ಲೆ ಈ ವಿಡಿಯೋ ನಿಕ್ಲು ತೂನೆಕ್ ಮಸ್ತ್ ಧನ್ಯವಾದಗಳು ಕೂಡ ನಿಕ್ಲಿಗೆ